ಚಮ್ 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 ಜಾರರೆ ಜಾರರೆ ಲೆಪ್ಪುನ ಪಪ್ಪಾನ ಅಮ್ಮ ರಾಜರೇನೆ ತಲೆ ರಡ್ಡು ಪಾಯಸ ಅನ್ಪೋರಾ ಮೂಲಿತೆ ಸ್ಟಾರ್ಟ್ ಬೊಕ ಸ್ಟಾಪ್ ಉಂಡು ಎಂಗನ ಸಾನ್ ಬಾಬಾ ತೂ ಒಂದುಲ್ಲೇರು ಬರ್ಚಿ ಬರ್ಚಿ ಈರತ್ತ ಈರ್ ಪಾಡ್ರೆ ಧ್ಯಾನಿ ಪಾಡ್ವೆ ರಾಜರು ವಿಡಿಯೋ ಅನ್ಪು ತೀರ್ ಬಂದು ವಿಡಿಯೋ ಅನ್ಪೇನು ಸರ್ ಎನ್ನ ವಿಡಿಯೋ ಅನ್ಬರ್ಬೋದು ರಾಜರು. Hello butts family guys, good evening ಮಾತಿರಗಲ ಇಂಥ ಡೈಲಿ ರುಟೀನ್ ಬ್ಲಾಗಿಗೆ ಮಾತಿರಗಲ welcome. So ಇನ್ನಿತ blog ಅಡೆ ಎಂಕಲ್ನ ಸಾನ್ ಬಾಬತ್ತುಲಿ ಕಾಂಡೆ ಕಾಂಡೇನೆ ಮೂಲ ಪಕ್ಕಿಗೆ ಆಂ ಪಾಡೊಂದುಲ್ಲ ಎಂಚಿನ ರಂಗೋಲಿ ಬಿಡ್ಪವ ನಾವು ಪಕ್ಕಿಗೆ ಆಂ ಪಾಡ್ನೆ. Good morning. Good morning. Yes ಅಲ್ಪ ಒಂಜೇ ಕಡೆಗೆ ಪಾಡ್ನೆ ಹಂಚಿಡ್ ಪುರ ಪಾಡ್ಗ ಪೊಯ್ ಆ ಸೈಡ್ ಪಾಡ್ಗ ಬಿರ್ಕುಂಡೆ. ಹಾಂ ಗಟ್ಟಿ ತಿಕ್ಕಲ್ಲ ಪತ್ತಲೆ ಮೆಲ್ಲ ಪೊಯ್ ಆ ಸೈಡ್ಲ ಪೊಯ್ ಅಲ್ಪಲ್ಲ ಬರೋ ಬರ್ಪುಂಡತೆ ಪಕ್ಕಿಲು ಪೊಯ್ ಮೆಲ್ಲ ಗುಂಡಿಂಡು ಹೋಯ್ತೆ ಪೂರ ಕಡೆ ಇಟ್ಲ ಗುಂಡಿ ಉಂಡತೆ. ಒಂದು ಪೂರ ಕಂಗದ ತೈಕ್ ಪಾಡ್ದೀತೀನಿ ಗುಂಡಿ ದೇತಿರ್ತಲ್ಲಿ 1 2 3 4 5 6 7 8 ಎಡಮ ಕಂಗ ನಡ್ರೆ ಅದೇ ಸಣ್ಣ ಪೊಯ್ ಅತ್ತೆ. ಎಂಥ ಬ್ಲಾಗ್ ನಂಜಿ ಸ್ಟಾರ್ಟ್ ಮಾಡ್ಬಿಡ್ದು ಮನಿಕೊಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ ಸಬ್ಸ್ಕ್ರೈಬ್ ಅಂತಲೇ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲಿ. ಗುಂಡಿಗೆ ಊರ್ರೆಜ್ಜಿ ಮೆಲ್ಲ ಬೋಡು ಯಾ ಪತ್ತೋಡ್ಯಾರಿ ಈರೆ ಪತ್ತುವಾರಾ. ಹಾಂ ಪೊಯ್ ಬಲೆ ತೆಲಂಗಾಣ ಸಣ್ಣ ಬಾಬಾ ಆರ್ನ ದೊಡ್ಡ ನಟ್ಟು ಬರ್ಪೇರಿ ಏಪಲ್ಲ ಅರಿ ಪಾಡರೆ. ಸೊ ಇನ್ನು ಎನ್ ನಟ್ಟು ಬತ್ತೀರಿ ದೊಡ್ಡ ಆಲ್ರೆಡಿ ಪಾಡ್ದ ಅಂಡ್ ಗ್ಯಾರಿ ಅತಿ ಸಣ್ಣ. ಹಾಂ ಇತ್ತೆ ಸಣ್ಣ ಒಂಜಿ ಪಾಲ್ದ ಪಾಡೋಡತೆ ತುಲೆ ಅವಳು ಪಾಡ್ದಿರು ಅಮ್ಮ ಪಾಡ್ದಿರು ಆಲ್ರೆಡಿ. ಅಂಚ ನವಿಲ್ಲೆಗ್ ದಾಲ ತಿಂಡ್ರಲ್ಲ ತಿಕ್ಕುಜಿ ಅಂಚ ಅದು ಬರ್ಪ ಮಸ್ತ್ ನವಿಲ್ ಬರ್ಪ ಮುಲ್ಪನೆ ಪಾಡ್ಲಿ ಪಾಡ್ಲಿ. ಹ್ಞೂ ಪಾಡ್ಲಿ ಓಪನ್ ಮಾಡ್ಲಿ. ಹ್ಞೂ ಚುಚ್ಚು ಬಿರ್ಕಲೆ ಆ ಪೂರ ಬಿರ್ಕಂಡಿಯಾ ಚಪ್ಪಲಿಗೆ ಬಿರ್ಕಣ ಅಯ್ಯೋ. ಇನ್ನು ನಮ್ಮ ಮಾಮ್ಸ್ ಕಿಚನ್ ಮನಾರದ ಪ್ರಿಪರೇಷನ್ ಆರೆಂಡು ಅಂಚನೆ ಹಾರ್ಲಿಕ್ಸ್ ಮಂತೊಂದುಲ್ಲೇರು. ಸೊ ಹಾರ್ಲಿಕ್ಸ್ ಪೂರ ಬೋಡಿ ತಂಡ ಪನ್ಲೆ ಗೈಸ್ ನಿಕಲ್ನ ಜೋಕ್ಲೆಗ್ ಬೇತೆ ಟೈಪ್ಸ್ ದ ಕೊರ್ಪಿನ ಇರ್ದು. ಸೊ ಹೆಲ್ದಿ ಆಯಿನಂಚಿನ ಪ್ರಿಸರ್ವೇಟಿವ್ ಪಾಡಂದಿನಂಚಿನ ಕೊರ್ಲೆ ಇನ್ನು ಯಾನ್ ಹಾರ್ಲಿಕ್ಸ್ ನಿಕ್ಲೆಗೆ ಯಾನ್ ದಾದ ಮಾತ ಪಾಡುವೆ ಪನ್ಪಿನೇನು ತೋಚ್ಪಾವೆ. ಹಾರ್ಲಿಕ್ಸ್ ಪಂದು ನಮ್ಮ ದೀತ ಜೈತೆ ಪುದಾರೆ moms is magic mix ಅಂದು ದೀತ ನಿಕಲ್ ಬೇತೇನೆ ಇಂಗ್ರೀಡಿಯೆಂಟ್ಸ್ ಬರತ್ತು ಎರಡು ನಿಕ್ಲೆ ಗೊತ್ತಾಪುಂಡು ಒಂದೆಲ್ಲ ಅವೆಲ್ಲ ಕಂಪೇರ್ ಮಾಡೋಣ ಬೇತೆ ಪ್ರಾಡಕ್ಟ್ಸ್ ಅಂತೂ ಎರಡು ಆಯ್ತು ಇಂಗ್ರೀಡಿಯೆಂಟ್ಸ್ ಎರಡು ನಿಕ್ಲೆ ಗೊತ್ತಾಪುಂಡು. ಯಾನ್ ಮಲ್ಪುನ ಪ್ರಾಡಕ್ಟ್ ಪ್ರತಿಯೊಂಜೆಲ್ಲ ನಾನು ವೀಡಿಯೋಸ್ ಮಲ್ಪೆ ಅಂಚನೆ ಎಂಚ ನಮ್ಮ ಪ್ರಿಪೇರ್ ಮಲ್ಪೆ ಅಂದ್ ಮಲ್ಪೆ. ಸೊ ನಿಕ್ಲೆಗೆ ಆತ್ ಕ್ಲಿಯರ್ ಅದು ಗೊತ್ತಾಪುಂಡು ಏತ್ ಹೈಜಿನಿಕ್ ಅದು ನಮ್ಮ ಮಲ್ತೊಂದುಲ್ಲ ಪಂದ್. ಸೊ ಜಸ್ಟ್ ಬೇತೆ ಒಂಜಿ ಪ್ರಾಡಕ್ಟ್ ಕಂತದ್ದು ಜಸ್ಟ್ ಆಯ್ತು ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಬೋತಲೆ. ಹಾಂ ನಾದನ್ ಗುರಿಕ್ ಬುಳ್ಣ ಏತು ಶುಗರ್ ಪಾಡುವೇರ್ ಬಂದ್ ನಿಕ್ಲೆ ಗೊತ್ತಾಪುಂಡು. ತುಲೆ ನನ್ನ ಮಗಲೇ ನಾನು ಗುರಿಕ್ ಚಪ್ಪಾಯಲು ಏತು ಶುಗರ್ ಆ್ಯಡ್ ಮನ್ಪುರ ಅಂಚನೆ ದಾದ ಐಟಮ್ಸ್ ಉಂಡು ನಿಕ್ಲೆ ಜಸ್ಟ್ ವರ ತೂಲೆ ನಿಕ್ಲೆ ಗೊತ್ತಾಪಣದಾಗ. ಎಂಗಲ್ಲ ಸಾನ್ ಬಾಬಾ ಆರಿ ಪಾಡ್ನ ಅರಿ ಇತ್ತೆ ತುಲೆ ಮಣ್ಣು ಹಿಡ್ಕೊ ಬಂದುಲ್ಲೇರ ಆರ್ನ ಮೀದು ಪೂರ ಆತಂಡೆ ಈ ಸಾನ್ ನೀರು ಮೂಲ್ಕುಲ್ಲೆ ಯಾ ಪಪ್ಪೆ ಗುಂಡಿಂಡು ಬಕ ನವಿಲ್ ತೂಯರಂಡು ನವಿಲ್ ಇತ್ತೆ ಬರ್ಪೂಜಿ ನಮ್ಮ ಉಲ್ಲತ್ತೆ. ಹಾ ಚಪ್ಪಲ್ ಪಾಡ್ಲೆ ರೇಲ್ ಏರ್ ಕುರಿ ಕೂರಚ್ಚಿ ನಾನು ರೇಲ್ ಬತ್ತಂಡು. ಹಾ ರೇಲ್ ಬತ್ತಂಡು ಸೌಂಡ್ ಕೇನುಂಡತ್ತೆ ರೇಲ್ದ ಅಂಚನ ಕೇನು ರೇಲ್ಡ್ ಪೋಯಾ ದೂರ ಪೋಯಿನಮ್ಮ ಜಾಕೆಟ್ ಕನ್ನಡ ರೇಲ್ಡ್ ಪೋಬಿನಾ. ಹಾ ಬಾ ಜೈ ಪೊಯ್ ಚಪ್ಪಲ್ ಪಾಡ್ಲೆ ವಿಮಾನ ಪೋಯಾ. ಓ ವಿಮ ರೈಲ್ ಬಚ್ಚಾ. ಹಾ ವಿಮಾನ ಪೋಯ್. ಹಾ ಪೋಯ್ ಪೋಯ್ ಬಕ ಬೇತೆ ಬಕ ಬೇತೆ ಪಪ್ಪ ಈರ್ನ ಪಪ್ಪ ಈರ್ನ ಪಪ್ಪ ಎಂಚಲೆಪ್ಪು ನೀರು ಅಮ್ಮ ಎಂಚಲೆಪ್ಪುನು ಅತ್ತ ಅಮ್ಮ ಎಂಚ ಪಪ್ಪನ ಲೆಪ್ಪುನು ಅಂದ್ ಈರ್ನ ಪಪ್ಪನ ಎಂಚಲೆಪ್ಪುನ ಅಮ್ಮ ವಾ ಜಾರರೆ ಜಾರರೆ ಲೆಪ್ಪುನ ಪಪ್ಪನ ಅಮ್ಮ ರಾಜರೇನೆ ಅಂದೆ ಈ ರೀತಿ ಮೂಲೆ ಗೊಬ್ಬಲೆ ಪೊಯ್ ಯಾನ್ ಪೊಪ್ಪೆ ಬಾಯ್ ಅಪ್ಪಣ್ಣ ಮಣ್ಣಿಡುದ ಗೊಬ್ಬನ್ ಬಲೆ ಪೊಯ್ ಪೊಯ್ ಕೆನನೈತೆ ನಮ್ಮ ಬಲೆ ಕಮ್ ಬಲೆ ಚಪ್ಪಲ್ ಅಬ್ಬಬ್ಬಬ್ಬಬ್ಬಬ್ಬ ಚಪ್ಪಲ್ ಬೋಡತ್ತೆ. ಯಾನೆ ಕನ್ನಡ ಚಪ್ಪಲನ ಪೈ ನಾನಿತ್ತೆ ನಮ್ಮ ಕಾರ್ ವಾಶ್ ಮಾಡ್ಪರಂಡು ಗೈಸ್ ಹೊರಣಿ ನಮ್ಮ ಪೊಳ್ಳಲಿಗೆ ಬರ ಪೋತಾತೆ ಉಗ್ಲಾಯ್ಡ್ ಪೂರ ಮಸ್ತ್ ಮಣ್ಣು ಪೂರ ಆತಾರೆ ಅವೇನಿತ್ತೆ ಕ್ಲೀನ್ ಮಂತಿದೀ ಓಡು ಪೋಯಾ ಇಂಗಲ್ಲ ಸಾನ್ ಬಾಬಾ ನಿತ್ತೆ ಐತಲ್ಲ ಎಲ್ಲ ತಂಪೋಡಂದಿಲ್ಲ ಎಂಚಿನ ಪೋಕ್ರ ಮನ್ಪುರ ಗೊತ್ತಿಜ್ಜಿ ಅಂಚಿನ ಸ್ಟಾರ್ಟ್ಲ ಮನ್ಪೋಡು ಸೊ ನಮ್ಮ ಓಮಿನಿಲ್ಲ ಎಂಚಿನ ಗಡಿ ಗಡಿ ಸ್ಟಾರ್ಟ್ ಮನ್ಪಂದೇನೆ ಅವು ಬಂದು ಬರೋ ಅಂತುಂಡು ಸೊ ಐಕೋಸ್ಕರ ಚೇಂಜ್ ಮಾಡ್ತೀನಿ ಉನ್ನೆಲ್ಲ ಲಂಚ ಆವರೆ ಬಲ್ಯತೆ ಐಕೋಸ್ಕರ ವೀಕ್ಲಿ ನಮ್ಮ 2 ದಿನ ಪೋಪುನ್ ಅವುಲ್ಲ 2 ದಿನ ಇಜ್ಜಿತ್ತೆ ಸಂಡೇ ಮಾತ್ರ ಪೋಪುನ್ ಪಿದೈ ಅಂಚ ಅದು ದಿನ ಉಲ್ಲ ಸ್ಟಾರ್ಟ್ ಮನ್ಪೋಡು ಆಪುಂಡು ಇತ್ತೆ ಕೈ ಕರ್ದೆಕ್ಕಾರೆ ಹಾಂ ಅಲ್ಲಿ ಕಂತೀರ ಆಂಟಿ ಹಾಂ ಮದ್ಮಲ್ಲ ಕಾರ್ ನೀರು ಪಾಡ್ಲಿ ಸೂಪರ್ಯಾ ಪೈ ತುಲೆ ಸಾನ್ ಬಾಬಗ್ ಅವಳು ಅರಿ ಪಾಡ್ದು ಸಾಕಂಗೆ ಸಾಕಂಡು ಏತ್ ಸಾಕಂಡು ಶಕ್ ರೆಡ್ ಸಾಕಂಡ ತುಲೆ ದೊಡ್ಡ ತುಲೆ ಏತ್ ಪೊರ್ಲು ಮಲ್ತದೆ ತುಲೆ ಏತ್ ಶೋಕ್ ಮಲ್ತದೆ ಇರ್ ಗಂಧ ಬಡಿಯರ ಅಮ್ಮನ ಮನೆಗೆ ಪೊಕ್ರಿ ಮಲ್ತಾರ ಗೈಸ್ ತುಲೆ ಹೆಂಗಲ್ಲ ಸಾನ್ ಬಾಬಾ ಮುಲ್ ದೊಡ್ಡ ಪಾಯಸ ಮಂತೊಂದುಲ್ಲೇರು ಐಕ್ ಲೈಟ್ ಆರೆ ಬತ್ತು ಇರ್ಗೆ ಪಾಯಸ ನೀರ್ಲಿ ಮುರೊಂದುಲ್ಲಾರ ಆಕ್ಚುಲಿ ನೀ ಯುಗಾದಿ ನಂಗೆ ಕತೆ ಇನಿ ಯುಗಾದಿ ಮಲ್ತೊಂದುಲ್ಲೇರಮ್ಮ ಬಿಸುವಾ ಅಂಚೆ ಎಂಕಲ್ಲ ನೀರ್ ಲೈಟ್ ಬತ್ತು ನಾರೆ ಬಾರಿ ಕುದ್ದಿ ಆಯರಿ ಇಂಕ ಆಯ್ತು ಕ್ಯಾ ಬತ್ತು ಎಂಚಿ ನೀರೇನು ಬತ್ತುನು ದೊಡ್ಡ ಹೋಯ್ತ ಪಾಯಸ ಮಾಪುನ ಕೇಳಿ ತಲೆ ರಡ್ಡು ಪಾಯಸ ಅನ್ಪೋರಾ ರಡ್ಡು ಪಾಯಸ ಒಂಜೆ ಪಾಯಸನಾ ಸಾನ್ವಿಗೆ ಇಷ್ಟನೇ ಪಾಯಸ ಇಷ್ಟನೇ ಎಂಕದ ಲೈಟ್ ಪಾಡ್ನು ಮುಲ್ ಪಾಯಸ ಪೂರ ರೆಡಿ ಮಂತಿತ್ತೀರಿ ಕಡಲೆ ಬೇಳೆಲ್ಲ ಸಾಬಕ್ಕಿಲ್ಲ ಬೀಜ ದ್ರಾಕ್ಷಿ ಬಾದಾಮ್ ಪೂರ ಪಾರ್ದದಲ್ಲಿ ಅಮ್ಮಲ ಬಾರಿ ಪೊರ್ಲಾತೀರಿ ಹೊಸತ್ತು ಸೀರೆನ್ ಪೂರ ತುತ್ತೊಂದು ಬಾರಿ ಪೊರ್ಲಾತಿರ್ತಲೆ ಬ್ಲೂ ಕಲರ್ ಸೀರೆ ಎಂಗಲ ಸಾನ್ ಪಾಪಾಗ್ಲ ಪೊಶ ತಂಗಿ ಪಾಡೋಡ್ಗೆ ಒಲ್ತು ಪಾಡ್ನಿ ಅನಿತೆ ಅವೆಂತ ತೋಜಾಂಡ ಇಡೀ ದಿನ ಅವೇನೇ ಪಾಡೋಡಾರೆ ಗತೆ ಸಣ್ಣ ದಪ್ಪ ಆತಂಡ ಅವೆಂಚ ದಪ್ಪ ಇನಿ ಅಯ್ಯೋ ಕಣ್ಣು ಪೋಪುಣ ಅಂದು ಲೈಟ್ ಅಂಚ ಪಾಡಿಯಾರಡ ಇತ್ತೆ ನಮ್ಮ ಒಂಜಿ ಕಾರನ್ನು ವಾಶ್ ಮನ್ಪೋಡು ಲೈಟ್ ಬರ ಕ್ಲೀನ್ ಮನ್ಪೋಡು ಐಕೋಸ್ಕರ ಪತ್ತೊಂಬರೊಂದು ಲೇತುಲಿ ಸಾನ್ವಿ ಪೊಯ್ ಚಲ್ ಮನ್ಪ್ಲೆ ಗಾಡಿ ಎಂಚ ಪೋನಾಗನೆ ಹಾಕೊಂಡು ಪೊಯ್ ಅಜ್ಜನ ಗಡ್ಡದ ಅಲ್ಲ ಅಪುಜಿ ಬಲಿ ಇದೇ ಕೊಂಚ ಅಜ್ಜನ ಗಡ್ಡದ ಪೋಡಿ ಕ್ಯಾಪಿನ್ ಬಲಿ ಕಲ್ಲೆ ಮುಟ್ಟ ಕನ್ನೆ ಹಾಂ ಹಾಡಾ ಓಪನ್ ಅನ್ಬೇಕ ಎಲ್ಲ ಸಾನ್ ಬಾಬಾನುಲ್ಲ ಕುಲ್ಲಾದೆ ಆಯ್ತು ಒಂಚೂರು ಗಾಡಿನ ಸ್ಟಾರ್ಟ್ ಮನ್ಪಗ ನಮ್ಮ ರಾಜರು ಅಂತ ಪಂದು ಕೊಡ್ತೀರಿ ಇಂಕ ಇಂಚು ಸ್ಟಾರ್ಟ್ ಮಲ್ಪುನು ಅಂತಂದು ಅಂಚಿನ ಸ್ಟಾರ್ಟ್ ಮನ್ಪಗ ನಿಕ್ಲೆಲ್ಲ ಪಂದು ಕೊರ್ಪೇನ್ ಹಿರೇ ಗೊತ್ತು ಜಕಲೆಗೆ ಸೊ ಗೊತ್ತಾಪುಣತೆ ಫಸ್ಟ್ಗೆ ನೆಟ್ ಕೀಪುರದ ಪಾಡ್ರಿಜ್ಜಿ ಆಟೋಮೆಟಿಕ್ ಆತೆ ಇತ್ತೆ ನಮ್ಮ ಫಸ್ಟ್ಗೆ ಮೂಲಂಜಿ ಸ್ಟಾರ್ಟ್ ಬೊಕ್ಕ ಸ್ಟಾಪ್ ಒಂದುಂಡು ಮೂಲಿತ್ತೆ ಸ್ಟಾರ್ಟ್ ಬೊಕ್ಕ ಸ್ಟಾಪ್ ಉಂಡು ಎಂಗಲ್ಲ ಸಾನ್ ಬಾಬಾ ತೂ ಒಂದಿಲ್ಲೇರು ಬರ್ಚಿ ಬರ್ಚಿ ಈರತ್ತೆ ಈರು ಪಾಡ್ರಜ್ಜಿ ಯಾನೇ ಪಾಡ್ಬೆ ಹಾಂ ಅಂತಲೇ ಇಂಚ ಸ್ಟಾರ್ಟ್ ಮಂತದ್ದು ಮೂಲು ಬ್ರೇಕ್ ಒತ್ತೋಡು ತಲೆ ತಲೆ ಇಂಚ ಸ್ಟಾರ್ಟ್ ಮಂತ್ ಬಿಡೋಡು ಸ್ಟಾರ್ಟ್ ಆಗ್ತದೆ ಗಾಡಿ ರನ್ನಿಂಗ್ ಉಂಡು ಲೈಟ್ ಮಾತ್ರ ಚಾಲ ಆತಂತಲೆ ಒಂತೆ ಪೊರ್ತು ಚಾಲ್ ಮಲ್ತಿ ಇಂಚೆನೆ ವಸ್ತು ಗೈಸ್ ಎಲೆಕ್ಟ್ರಾನಿಕ್ ವಸ್ತುನು ನಮ್ಮ ಚಾಲ್ ಮಲ್ತು ಪೂರ ಪೋಯ್ಲಕ್ಕನಿ ಲೆಕ್ಕ ಅದಕ್ಕೋಸ್ಕರ ಚಾಲ್ ಮಲ್ತೊಂದೇ ಪೋಡಾಪುಣ ಒಂದು ಡ್ಯೂಟಿ ಹೆಂಗೆ ರಾಜೇ ಕೊಡ್ತೀರ ಅರ್ ಪೋದಾಪುಣತೆ ನೆನಪುಲಾಪು ಜರೆಗೆ ಅಂಚ ಒಂದು A C of ಉಂಡು A C on ಮನ್ಪುಡಂಡ ಈ ಸೈಡ್ ಒತ್ತನ್ನಾಂಡು ಆನ್ ಆಪುಂಡು ತುಲೆ ಸೊಯ್ಯ ಗಾಳಿ ಬೀಜುಂಡು ಹಿಂಗಲ್ಲ ಶಾನ್ ಬಾಬಾಗಂತೂ ಖುಷಿ ಆಪು ಬೇಕಾ ಆಪುಂಡೆ ನೆರ್ದು ನೆಕ್ಸ್ಟ್ ಸ್ಟೆಪ್ ಹಿಂಗೆ ದಾದನ್ ಗೊತ್ತು ಜಿ ರಾಜರ್ ಫ್ರೀ ಇಜ್ಜಿರು ಸೊ ರಾಜರ್ ಫ್ರೀ ಆಯ್ ಬೊಕ್ಕ ಇಂಕ್ ಆರೆ ಗಾಡಿ ಕಲ್ಪ ಪನೊಂದುಲ್ಲೇರು ಸೊ ನಮ್ಮ ಸಬ್ಸ್ಕ್ರೈಬರ್ ಲೋರಿ ಪಾಡ್ದಿತ್ತಾರೆ ಇರ್ ಗಾಡಿ ಕಲ್ಪನ ವೀಡಿಯೋ ಮನ್ಪ್ಲಿಂದ ಆಬ್ವಿಯಸ್ಲಿ ಮಲ್ಪೇನೆ ಅಂಚ ಕಲ್ಪನ ಬಂದು ಸೊ ಅಂಚ ಈ ತಂಜಿ ಕಲ್ತೆ ಆತೆ ಅದೇ ಶಾನ್ ಒಂದು ಶಾನ್ ಬಾಬಾಗ್ಲ ಪಂದು ಕೊಂಡಾರ್ಲ ಮಲ್ಪುವೆರ್ ಡೈಲಿ ಅತೆ ಇರ್ ಟಿಶ್ಯೂ ಬತ್ತೊಂದು ಅನ್ಪುನು ಟಿಶ್ಯೂದ ಯೂಸ್ ಮನ್ಪುನು ಒಂದು ದೇಪುನ್ ಪುರ ಅಪುರ ದೆಪ್ಪುಂದೆ ಇರ್ ನಮ್ಮಿರುತ್ತೆ ವೀಡಿಯೋ ತೀಯಟ ನೆರ್ಪೆರ ಅಂದಂಕ್ ಏ ಅಪುರ ದೆಪ್ಪರ ಇಜ್ಜಿ ಸಾನ್ವಿ ಆಚೆ ನೀರೇನು ಪಿದೇಕುಲ್ಲ ಪೊಯ್ ಬರ್ಚು ಬರ್ಚು ಕಾಕಜ್ನಿ ಚಾ ಪರ್ಪಿನಗೆ ಅವ್ ಚಾ ಪರ್ಪಿನ ಅಂದೆ ಜೈ ನಾನಂಜಿ ಒಂಜಿ 10 ನಿಮಿಷ ಇಂಚನೆ ಚಾಲ್ ದೀಪ ಬೊಕ್ಕ ಅಂತ ನೀಟ್ ಪೂರ ಮನ್ಪರ ಹೇಳ್ತುಲೆ ಮೂಲು ಪೂರ ನಮ್ಮ ಕುಲ್ ದಿನ ಪೂರ ಆತಂಡು ಕಾರ್ದ ಐಟೆ ಪೂರ ನಟೆ ಪೂರ ನನ್ನ ನೀಟ್ ಮಂತಿ ಓಡಿ ಶೋಕ್ ಮಂತದ ನೆಕ್ಸ್ಟ್ ಗೊತ್ತುಜಿ ನೆಕ್ಸ್ಟ್ ದೂರ ಪೋರಂಡು ಬಂದು ನನ್ನ ಕಟೀಲ ಜಾತ್ರೆ ಬತ್ತಂಡು ಅಂಚೆನೆ ವಪನಾರ್ದ ಜಾತ್ರೆ ಬತ್ತಂಡು ಸೊ ಮಸ್ತ್ ಕಡೆ ಜಾತ್ರೆ ಉಂಡು ಪೋರೆಂಡು ನಂಗೆ ಕಂಚ ಸಾನ್ ಬಾಬದ ಪೂರ ಬುಕ್ಕಿಂಗ್ ಆತಂಡು ಓ ಗೊಬ್ಬುನದೆ ತೊನ್ನು ಅತೆ ಓ ಗೊಬ್ಬುನಗೆ ತೊನ್ನು ಓ ಎಂಚಿನದೆ ತೊನ್ನು ಅತೆ ಅಂದ್ ಜೈ ಅಂಚನೆ ಗಾಡಿನ ಸ್ಟಾಪ್ ಮಲ್ಪರೆ ನಮ್ಮ ಫಸ್ಟ್ ಓದ್ತಿದಿನ ಬಟನ್ನೇ ಒಂದೇನು ಆಫ್ ಮಂತನ್ನ ಅಂಡ್ ನಾನು ಆಫ್ ಮಲ್ತೆ ಒಂದೇನು ಓದ್ತುಂಡ ಆಫ್ ಆಪುಂಡು ಅದೇ ಶಾನ ನನ್ನ ಪೋಯ್ ಜಪ್ಪುಗ ಪೋಯ್ ಗಾಡಿದ ಪೂರ ಮಸ್ತ್ ಡಸ್ಟ್ ಬರ್ತದಂಡು ಅಂಚನೆ ಉಲ ಎಲ್ಲ ಪೂರ ಐತೆ ಮಣ್ಣು ಆತಂಡು ಯಾನಿತ್ತ ಪೂರ ಕ್ಲೀನ್ ಮಂತ್ ಆಯ್ಬೊಕ್ಕ ನಿಕ್ಲೆಗ್ ತೋಚ್ಪಾವ ಎಂಚ ಆಪುಂಡು ಅಂತ ಬಂದು ಸೊ ಉಲ ಇದ ಪೂರ ನೀಟ್ ಮಂತೀಕ ನಮ್ಮ ಯಾನ್ ಮೂಲಕ ಕಾರ್ ಕ್ಲೀನ್ ಮಂತೊಂದಿಲ್ಲತ್ತೆ ಅಂಚ ಸಾನುಲ ಆರ್ನ ಗಾಡಿ ಕ್ಲೀನ್ ಮಂತೊಂದಿಲ್ಲ ಇರ್ತುಲಿ ದಾ ಇದು ಒಂಬತ್ತು ಅಲ್ಪ ದೊಂಬತ್ತಯ್ಯ ನೀರು ಗುಸಿನ ಈರತ ಗುಸಿನಿ ಬಲೆ ಮುಲ್ಪ ಬಲೆ ಮುಲ್ ಮಲ್ಪ್ಲ ತಟ್ಟೆ ಬಲೆ ಇಡೆ ಬಲೆ ತಟ್ಟೆ ಬತ್ತ ಬಲೆ ಇಡೆ ತಟ್ಟೆ ಬತ್ತ ಅಲ್ಲೇ ಬಲೆ ಶೋಕ್ ಆವಡು ಗಾಡಿ ಕ್ಲೀನ್ ಆವಡು yes guys finally clean and ಮಾತತಲೆ neat and ಪಿರೌಡ್ ಪೂರ ನೀಟ್ ಆಂಡ್ ಅಂಚನೆ ಪಿದೈಲ ಪೂರ ವಾಶ್ ಮಂತ ಅಂಡ್ ಗಾಡಿ ಲೈಕ್ ಒಂಜಿ ಪಿರವು ಒಂಚೂರು ಕವರ್ ನನ್ನದೇ ತನರುಂಡು ಸೊ ಒಂದಿತ್ತಿನ ಕವರನ್ನು ನಮ್ಮ ಪಿರವು ದೊಂಬಾಪಿನೆಕ್ ಪಾಡ್ದಾತೆ ಆಂಡ್ ಇದಕ್ಕೆನ್ನ cleaning and guys finally ಇತ್ತೆ ಊಟದ ಸಮಯ ರಾಜೀರ್ ವಿಡಿಯೋ ಅನ್ಬನಿ ತೀರ್ಬಂದು ವಿಡಿಯೋ ಅನ್ಬೇನು ಸರ್ ಎನ್ನ ವಿಡಿಯೋ ಅನ್ಬರ್ ಹೋಗ್ಬೇರು ರಾಜೀರ್ ಮತ್ತೆ ರಾಜೀರ್ ಬಾ ಕೂಲಿ 34 32 34 32 34 332 ಸ್ಪೆಷಲ್ ದಾಲ್ ಸಾಂಬಾರ್ ಪೊಕ್ಕ ಕೆಬೇಜ್ ಮತ್ತೆ ಪಾಯಸ ಬಡ ದಾಲ್ ಬಲ್ಲಿ ಬೊಕ್ಕ ಬೇತೆ ಬೊಕ್ಕ ಬತ್ತೆ ಬಡ ವನಸ ಬೊಕ್ಕ ಅಂತ ವನಸ ಬೊಕ್ಕ ಅಂತಾರ ಜೈ ಯಾನಿತ್ತೆ ಹಾರ್ಲಿಕ್ಸ್ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ಮೂಲ ತೋಜಾವೊಂದುಲ್ಲ ನಮ್ಮ ದೀತಿನ ಪುದರ್ moms magic mix ಉಂದೆಕ್ ಪಾಡು ನಮ್ಮ ಬಾದಾಮ್ ಮಕಾನ ಒಂತೆ ವಾಲ್ನಟ್ ಪೀನಟ್ ಅಂಚನೆ ಪಿಸ್ತಾ ಚುರ್ ಗೋಧಿ ಒಂದೇನು ಪೂರ ಪಾರ್ದು ಒಂತೆ ಕೋಕೋ ಪೌಡರ್ ಪಾರ್ದು ನಮ್ಮ ಈ ಹಾರ್ಲಿಕ್ಸ್ ರೆಡಿ ಮನ್ಪ ಅಂಚನೆ ಮೂಲು ಉಪ್ಪಡ್ ತುಲೆ ಉಪ್ಪಡ್ ಮೂಲು ಫ್ರೆಶ್ ರೆಡಿ ಮಂತಿನ ಆತ್ರೆ ಒಂಜಿ ಪಾರ್ಸಲ್ ಇತ್ತನ ಅಂಚಾದ ಅವೇನ ಪ್ಯಾಕ್ ಮಲ್ತೀತೆ ಪಕ್ಕ ಮೂಲು ನಮ್ಮ ಮನಾರ ಮಲ್ತೊಂದುಲ್ಲ ಮನಾರ ಪಂಡ ಪೆದ್ನೆದಿಗೆ ಲಾಸ್ಟ್ ಕೊರ್ಪಿನಂಚಿನ ಮಲ್ಲ ಮರ್ದು ಹೈಕ ಪೂರ ರೆಡಿ ಮಂತೊಂದಿಲ್ಲ ಬಟ್ ಒಂದೆತ್ತ ರೆಡಿ ಆಯ್ನ ನೆಕ್ಸ್ಟ್ ವಿಡಿಯೋ ತೋಚ್ಪಾವೆ ನಿಕ್ಲೆಗ್ ಈ ಐಟಮ್ಸ್ ಪೂರ ಬೋರ್ಡ್ ಇತ್ತಂದ್ರೆ ಸ್ಕ್ರೀನ್ ಬರೋದು ಪುನಃ ನಂಬರ್ ಕಾಂಟ್ಯಾಕ್ಟ್ ಮನ್ಪೊಲಿ ಬೈ ಮನ್ಪೊಲಿ ಗೈಸ್ ಗೈಸ್ ಇತ್ತೆ ಪ್ಯಾಕಿಂಗ್ ಗುಲಿಯ ನಮ್ಮ ಸ್ಟಾಫ್ ಒಂಜಿ ರಜೆ ಅಂಚಾದ ಆರ್ನ ಬೇರೆ ನ್ಯಾನೆ ಮಂತೊಂದಿರ್ಲೈತೆ ಪ್ಯಾಕಿಂಗ್ ಮೂಲ್ ಪೂರ ತುಲೆ ಪ್ರಾಡಕ್ಟ್ಸ್ ಪೂರ ದೀತೆ ಅಮ್ಮ ಅವ್ಲು ಮನಾರ ಮಂತೊಂದಿರ್ಲಿ ಆರ ಅವ್ಲು ಮನಾರದ ಬೇಲೆ ಬಿಸಿ ಇಲ್ಲ ಅಂಚಾದ ಸಾನ್ ಬಾಬಾ ನೋಡ್ತೀನಿ ಬುಡ್ರೆ ಆಗ್ತದೆ ಯಾಕಂದ್ರೆ ಮೂಲೆ ಹಾಲಿಡೇ ಮಲ್ಪಕ ಬಂದು ಕುಲ್ದೆ ರಾಗಿ ಸರಿ ನಟ್ಸ್ ಪೌಡರ್ ಅಂಚನೆ ಒಂದು moms magic mix ಯಾಕಂದ್ರೆ ಪಂಡೆ ತುಲೆ ಅವೇ ಒಂದು moms magic mix ತುಲೆ walnut wheat cashew almond pista makhana jaggery and cocoa powder ಈತನ ನಮ್ಮ ಪಾಡ್ದು ಮಲ್ಪುನು ಹೆಲ್ದಿ ಹಾರ್ಲಿಕ್ಸ್ ಇಂದೆ ಪನೊಲಿಂದು ಹಾರ್ಲಿಕ್ಸ್ ಪುದಾರು moms magic mix ನಮ್ಮ ಸೊ ಬೋರ್ಡ ಬೈ ಮನ್ಪೊಲಿ ನಿಕ್ಲೆಗ್ ಅಂಚನೆ ನ್ಯೂಟ್ರಿ ಮಿಕ್ಸ್ ಉಂಡು 24 ಬಗೆತ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಮಲ್ಪನಂಚಿನ ನ್ಯೂಟ್ರಿ ಮಿಕ್ಸ್ ಅವ್ರ 2 ವರ್ಷದ ಮಿತ್ತದ ಜೋಕ್ಲೆ ಕೊರ್ಪಿನಂಚಿನ ಸೊ ಮಸ್ತ್ ಹೆಲ್ದಿ ಅವಲ ಜೋಕ್ಲೆ ಕೊರಿಯರ್ ಮಸ್ತ್ ಹೆಲ್ದಿ ಅಂಗಲ ಸಾನ್ ಬಾಬ್ ಅಂತ ಡೈಲಿ ಬಯ್ಯ ಪರ್ಪೇರು so no problem ಈ ವೆದರ್ಗೆ ಪೂರ ಸೂಟ್ ಆಪುಂಡು ಅಂಚನೆ ಸಿರ್ಲಾಕೊಂಡು ನಟ್ಸ್ ಪೌಡರ್ ಉಂಡು ಸೊ ಇತ್ತೆ ಆತೇನು ಪ್ಯಾಕ್ ಮನ್ಪರಂಡು ರಪ ರಪ ಒಂಜಿ ಪ್ಯಾಕ್ ಮನ್ಪುಗ ನಮ್ಮ ಒಲ್ತು ಒಡೆಲ ಪಾರ್ಸಲ್ ಕಡಪಡುವ ಪೋಸ್ಟ್ the ಮೂಲಕ ನಮ್ಮ ಕಡಪಡುವ ನಿಕುಲು ಓಲ್ ಇತ್ತನಲ್ಲ ಆ ಪಾರ್ಸಲ್ ನಿಕ್ಲಿಗೆ ರೀಚ್ ಹಾಕೊಂಡು ಯಾನ್ ಮೂಲ ಪ್ಯಾಕಿಂಗ್ ಮಲ್ತೊಂದಿತ್ತಿಲಕನೆ ಸಾನ್ವಿಗ್ ಮೂಲು ಡ್ಯಾನ್ಸ್ ದಿತ್ತೆ ಸಾನ್ವಿಗ್ ಡ್ಯಾನ್ಸ್ ಬಂದ ಮಸ್ತ್ ಇಷ್ಟ ಸೊ ಆರ ತೂತುದು ಐತಲಕನೆ ಸ್ಟೆಪ್ ಪೂರ ಕಲ್ಪುವೇರು ಸೊ ಜೋಕುಲೆಗ್ ಒಂಜಿ ಡ್ಯಾನ್ಸ್ ಕಲ್ತಿಲಕಲ ಆಪುಂಡು ಈ ಜೋಕುಲನೇ ಸಾಂಗ್ ದೀಪಿನಿ ಯಾನ್ ಅಂಚಾದ್ ಅಕ್ಲೆನ್ ತೂದು ಅಕ್ಲಕನೆ ಮಲ್ಪುವೇರು ತೂವೊಂದು ಪರ್ ಸಾನೊಂದು ನಿಕುಲು ಡ್ಯಾನ್ಸ್ ಮನ್ಪುನ ಗೈಸ್ ಪ್ಯಾಕಿಂಗ್ ಮಾತಾಂಡು ತುಲೆ ಜೋರು ಬರ್ಸ ಬರೋಣ ಸೊ ಈ ಸಮ್ಮರ್ ಸೀಸನ್ಗ್ಲೆ ಎಂಚಿನ ಬರ್ಸ ಅಂದ್ ಗೊತ್ತಾಪುಜಿ ಇತ್ತು ಜೋರು ಬರ್ಸ ಬತ್ತ ಪೋಂಡು ಪಂಡ ಎಂಗಲ್ಲ ಸಾನ್ ಬಾಬಾ ಎನ್ನ ಕಣ್ಣು ತಪ್ಪಾದ್ಮೇಲೆಲ್ಲ ಪೋಪಿನಿ ಚಮ್ ಚಮ್ ಮಲ್ಪುಗ ಚಮ್ ಚಮ್ ಏನು ಮಲ್ಪುನು 2 ಸತಿ ಬಟ್ಟಿ ತಿಂಡೀರು ಮೆಲ್ಲ ಏನು ಅವ್ಳು ಪ್ಯಾಕಿಂಗ್ ಮಂತೊಂತಿನ ಮೆಲ್ಲ ಬಿದೈಪೋದು ಪೂ ಕೊಯ್ದು ಬರ್ಪ ಪನ್ಪಿನಿ ಅವಳು ಪೂ ತೋಜೊಂದುಂಡತೆ ಆ ಪೂ ಕೊಯ್ದು ಬರ್ಪೇರು ಯಾರು ತುಲೆ ಇತ್ತು ದೊಡ್ಡ ನಟ್ಟು ಗುಲ್ಲೇರು ಎಂಗಲ್ಲ ಶಾನ್ ಬಾಬಾ ದೊಡ್ಡ ನಟ್ಟು ದೊಡ್ಡ ನಟ್ಟು ಗುಲ್ಲೇರು ತುಲೆ ಚಮ್ ಚಮ್ ಮಲ್ಪೆಗೆ ಚಮ್ ಚಮ್ ಎಂಚಿನ ಚಮ್ ಚಮ್ ಸನೋ ವಾ ಚಮ್ ಚಮ್ ಪೋಯ್ ನಮ್ಮ ಚಮ್ ಚಮ್ ಮನ್ಪುಗ ಮನ್ಪುಗನಾ ಬಲಿ ಐಕೆ ಸಾರಲ್ಲಾರು ಮತ್ತೆ ಚಮ್ ಚಮ್ ಬರ್ಸ ಪೋಂಡು ಪೋಂಡಾತೆ ಬರ್ಸ ಪೋಂಡೆ ಎಂಚ ಚಮ್ ಚಮ್ ಮಲ್ಪುನು ಚಮ್ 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 ಅಮ್ಮ ಟಪ್ಪ ಕೊರಿಯರೆ ಒಂಚ ಒಡೆ ಟಪ್ಪ ಕೊರ್ನಿ ಅಮ್ಮ ಒಡೆ ಒಡೆ ಬತ್ತಣಿತೆ ಗೊಂಗೆ ಎಂಗಲ ಸಾಂಬ ಬಗ್ನೇ ಹುಡುಗೆ ಚೂರೆ ರಪ್ಪ ಒದ್ರಪ್ಪ ಅರೋಡು ಆವತ್ತೆ ಪನಿ ಪನಿ ಬರ ನಂದು ಚಮ್ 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 ಯಾವ ಯಾವ ಅಂಡ ಚಮ್ ಚಮ್ ಯಾವ ಯಾವತ್ತೆ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಮಹಿಮಾ ಮೇರ್ ಪಾಡ್ದೇರು ಅಂಗರಗುಡ್ಡೆ ಕೆಂಚನ್ಕಿರೆ ನಿಯರ್ ಮಜಿದ್ ಡೆಲಿವರಿ ಕೊರ್ರೆ ಆವ ನಿಕ್ಲೆಗಂದು ಕೆಂದಾರೆ. ಸೊ ಎಂಕ್ಲೆ ಮಸ್ತ್ ಮುಟ್ಟ ಅವತ್ತಂದೆ ಯಾನು ಪುಟ್ಟದ್ದು ಬೆಳೆದಿನ ಊರು ಅಂಗರಗುಡ್ಡೆ. ಸೊ ಆ ಊರು ನಮಕ್ ಮಸ್ತ್ ಕೈತಲ್ಲ ಆಪುಂಡು ನಿಕ್ಲೆಗ್ ಬೋಡಿತನ್ನ ನಮ್ಮ ಅಡೆಗೆ ಕಂತದೇ ಕೊರ್ಪ. ಸೊ thank you comment ಪಾಡ್ನಿಕ್. ನಾನು ನೆಕ್ಸ್ಟ್ ಬ್ಲಾಗ್ ಡಿಯರ್ನ ಲಕ್ಕಿ ಕಮೆಂಟ್ ಬರ್ಕೊಂಡು ಕಾತನ. Stay tune, tata, bye.